Nithin Rai Kukkuvalli ಕೊಡೋರ ಗೆಂಡಿಯರು ಕ್ಲೈಮ್ಯಾಕ್ಸ್ ಅಂತೂ ಸೀಟದ ಕೊಡಿಟು ಕುಲ್ಲಾದು ತೂಪಲೆಗ ಮಾಡ್ಕೊಂಡು ಕಾಂತಾರ ಚಿತ್ರದೊಳಗರ ಅನುಭವ ಆದಿತ್ತು ಅವೇ ಅನುಭವಗಳು ಈ ಚಿತ್ರದೊಳಗಲ ಕ್ಲೈಮ್ಯಾಕ್ಸ್ ಆಪುಂಡು ಒನ್ ಆಫ್ ದ ಬ್ಯೂಟಿಫುಲ್ ಮೂವಿ ತುಳುಟು ನಿತಿನ್ ರೈನ ಒಂಜಿ ಎಡ್ಡೆ ಪ್ರಯತ್ನ ಅಂದಲ್ಲ ಪನವಲ್ಲಿ ಇಂದು ಪಕ್ಕ 200 ಬಲಿಪಾಡು ಅಂತ ಯಾನ್ ಲಕ್ಕೇನು ಧರ್ಮ ಚಾವಡಿ ಎಂಕ್ ಆಲ್ರೆಡಿ ಧರ್ಮದೇವ ಮಲ್ತಿ ಬೊಕ್ಕಾಕ್ಲ ಮಿತ್ ಒಂಜಿ ಧೈರ್ಯ ಎತ್ತು ಒಂಜಿ ಎಡ್ಡೆ ಒಂಜಿ ಎಫರ್ಟ್ ಪಾಡ್ವೇರು ಆ ಎಫರ್ಟ್ ತೋಜುಡು ಆ್ಯಂಡ್ ಇಡೀ ತಂಡ ಒಂಜಿ ಅಕ್ಲ ಬಜೆಟ್ ಕನ್ಸ್ಟ್ರೈನ್ ಇತ್ತನಲ್ಲ ಆಯ್ತು ಉಲೈಡ್ ಒಂಜಿ ಎಡ್ಡೆ ಸಿನಿಮಾ ಎಂಚ ಮಲ್ಪೊಲಿ ಇಂದು ತೋಜಾದು ಕೊಡ್ತೀರಿ ಸೊ ದೈವದ ವಿಚಾರ ಇತ್ತನಲ್ಲ ಒವೇ ರೀತಿ ಇಡ್ಲ ಒಂಜಿ ಅಪಚಾರ ಆವಂದಿಲ್ಲ ಕಥನಾಡ ದೈವನ ತೋಜಾವಂದೆ ದೈವದ ವಿಚಾರನ ಪನ್ಪುರಂಚನ ಪ್ರಯತ್ನ ಬೈದೇರಿ ಪರ್ಫಾರ್ಮೆನ್ಸ್ ಮಸ್ತ್ ಪ್ಲಸ್ ಪಾಯಿಂಟ್ ಮಲ್ಲದಾದ ಪನ್ನಾಗ ಪರ್ಫಾರ್ಮೆನ್ಸ್ ರಮೇಶ್ ರೈ ಕುಕ್ಕುವಳ್ಳಿ ಸರ್ ಆ್ಯಸ್ ಯೂಶ್ವಲ್ ಸ್ಕ್ರೀನ್ ಬಾರಿ ಶೋಕ್ ತೋಜುವೇರಿ ಅಂಚನೆ ಪ್ರತಿಯೊರಿ ಕಲಾವಿದರಲ್ಲ ಎಡ್ಡೆ ಅಕಲ್ನ ದಾದ 100% ಉಂಟು ಕೊಡ್ತೇವೆ ಅನಾಥ ಇಂಚಿನ ಎಡ್ಡೆ ಸಿನಿಮಾಸ್ ಬರೋಡು ತುಳು ಸಿನಿಮಾ ರಂಗಡು ಎಸ್ಪೆಷಲಿ ಸಂಗೀತದ ಬಗ್ಗೆ ನಮ್ಮ ಏಪಲ್ ಅಂಚಿನ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ನೆನ್ ಮಾತ್ರ ನಮ್ಮ ಜಾಸ್ತಿ ಪಾತಿರೋಜ ಬಟ್ ಸಿನಿಮಾ ಎಡ್ಡೆ ಆವಡ್ದ ನಾವು ವೆರಿ ಇಂಪಾರ್ಟೆಂಟ್ ಪಾರ್ಟ್ ಆದುಪ್ಪುಡು ಸೊ ಅವು ಮಸ್ತ್ ಕೆಲವು ದಿಕ್ಕುಡಂದ್ರೆ ಮಸ್ತ್ ಇಷ್ಟ ಅಂಡ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಸೊ ಪ್ರಸಾದ್ ನನಾಥ ಎಡ್ಡೆ ಆಪರ್ಚುನಿಟೀಸ್ ತಿಕ್ಕಡೆ ಎಡ್ಡೆ ಆಡು ಪಿಕ್ಚರ್ ಸೂಪರ್ ಆತನು ಮಾತೆಲ್ಲ ಬತ್ತ ತುಳುನಾಡ್ದಕ್ಕೂ ಮಾತೆಲ್ಲ ತೂವೋಡು ಬೊಕ್ಕೊಂಜಿ ವಿಷಯ ಎಂಜಿನ ಬಣ್ಣ ನೆಟ್ಟು ಕೂಡು ಕುಟುಂಬದ ಬಗ್ಗೆ ಎಡ್ಡೆ ತೆರಿಪಾದೇರು ಎಂಗೆ ಭಾರಿ ಖುಷಿ ಅನ್ನ ದಯಬಣ್ಣ ಯಾನ್ಲ ಒಂಜಿ ಕೂಡು ಕುಟುಂಬ ಉಪ್ಪೋಡು ಪನ್ಪಿನ ಅಭಿಪ್ರಾಯ ಇತ್ತಿನೇ ಬಟ್ ಎಂಕಲ ಆಯ್ತಜಿ ಮಾತೆಲ್ಲ ತುಳುತ ಮಾತು ದಿಗ್ಗಜೆಲ್ಲ ಬತ್ತ ಸಿನಿಮಾ ಏನಿತ್ತುತ್ತೇರು ಅಕ್ಲೆಲ್ಲ ಖುಷಿ ಆದಿಪ್ಪು ಮಾತೆರ್ಲ ಬಲೆ ತುಳುತ ಮಾತೆರ್ಲ ಬಲೆ ಸಿನಿಮಾ ತೂಲಿ ಭಾರಿ ಎಡ್ಡೆ ಪಿಕ್ಚರ್ ಮಸ್ತ್ ಸಮಾಧಾನ ಅಂಡ್ರಿ ಬೊಕ ಮೀ ರೋಮಾಂಚನ ಅಪ್ಪುಡು ಪ್ರತಿಯೊರ್ಲ ತೂದು ಬೊಕ ನೆಟ್ಟಿತ್ತಿನ ಕಲಾವಿದರು ಹೊಸ ಬಿರಾಡಲ್ಲ ಮಾತೆರ್ಲ ಎಡ್ಡೆ ಅಭಿಮಾನ ಮಲ್ದೇರಿ ಎಡ್ಡೆ ಸರ್ವಿಸ್ ಇತ್ತಿಲ್ಲಕ ಬೊಕ ಈ ಧರ್ಮ ಚಾವಡಿ ಧರ್ಮದ ನಿಲೇಟೇ ಬತ್ತಿನ ಪಿಕ್ಚರ್ ಮಾತೆಲ್ಲ ಸಪೋರ್ಟ್ ಮಾಡ್ತದೆ ಅಕ್ಲಿ ಮಾತ ನಮ್ಮ ಕಲಾಭಿಮಾನ ಬತ್ತು ಪಿಕ್ಚರ್ ತೂದು ಅಕ್ಲಿ ಸಪೋರ್ಟ್ ಮಾಡೋಕೆ ಎಂದು ಎನ್ನು ಧರ್ಮ ಚಾವಡಿ ಒಂದು ಟ್ರೆಡಿಷನಲ್ ಮೂವಿ ಮಸ್ತ್ ಹೊಸ ಕಲಾವಿದರನ್ನು ಪರಿಚಯ ಮಾಡ್ತಾರೆ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಸೂಪರ್ ಇತ್ತಂಡ ನಿತಿನ್ ರೈ ಕುಕ್ಕುವಳ್ಳಿ ಕೊಡೋರ ಗೆಂಡಿಯರು ಪೂರಲ್ಲ ಧರ್ಮ ಚಾವಡಿ ತೂತು ಕೆಂದಾಲೆ ಭಾರಿ ಶೋಕ ಆತಂಡೆ ಮಾಸ್ಟರ್ಲ ತೂಪುನಂಜ ಚಿತ್ರ ಧರ್ಮ ಚಾವಡಿ ಸೂಪರ್ ಸಕ್ಸಸ್ ಆವಡು ಮಸ್ತ್ ಶೋಕ ಆತಂಡೆ ಎಂಕ್ ಅದ ಲಾಸ್ಟ್ ಗರ್ಲ್ ನನ್ನ ಪುದರ್ ಗೊತ್ತಿಜ್ಜಿ ನನ್ನ ಕ್ಯಾರೆಕ್ಟರ್ ಮಸ್ತ್ ಇಷ್ಟ ನನ್ನ ಪರ್ಫಾರ್ಮೆನ್ಸ್ಲ ಮಸ್ತ್ ಇಷ್ಟ ಅಂಡ್ ಎಂಟೈರ್ ಟೀಮ್ ವಾಸ್ ಗುಡ್ ಆಸಮ್ ನಿಜವಾದ್ಲ ಒಂಜಿ ತುಳು ಚಿತ್ರರಂಗಡೊಂಜಿ ವಿಭಿನ್ನ ರೀತಿಯ ವಿಶೇಷ ಪ್ರಯತ್ನ ಇದು ಮಾತೆರ್ಲ ಹೊಸಬೇರು ಒಂಜಕ್ಕೊಂಜಿ ಪಾತ್ರ ಆತ ಶೋಕುದು ಮಾತೆರ್ನಲ್ಲ ಆ ಒಂಜಿ ಹಾಸವಕ್ಕಾದು ಪನ್ಪ ಅಂಚ ಒಂಜಕ್ಕೊಂಜಿ ಮಾತೆಗಳ ಕನೆಕ್ಷನ್ ಇತ್ತಿದ ಪಾತ್ರ ನಮ್ಮ ಎಣ್ಣೆ ಅಂದಿನಂಚಿನ ತಿರುವುಲ ಇನ್ನು ಪಂಡ್ರೆ ಬಲ್ಲೆ ನಿಕುಲು ಬತ್ತದೇ ತೂಡು ಐಟ್ಲ ಕ್ಲೈಮ್ಯಾಕ್ಸ್ ಅಂತೂ ಸೀಟದ ಕೊಡಿಟು ಕುಲ್ಲಾದು ತೂಪಲೆಗ ಮಾಡ್ಕೊಂಡು ಕಾಂತಾರ ಚಿತ್ರದೊಳಗರ ಅನುಭವ ಆತಿತ್ತು ಅವೇ ಅನುಭವಗಳು ಈ ಚಿತ್ರದೊಳಗಲ ಕ್ಲೈಮ್ಯಾಕ್ಸ್ ಆಪುಂಡು ಸುರುಕು ತೂನಗ ಇಂಚಿನಪ್ಪ ಕತೆ ಅದ ಈತ ಮೆಲ್ಲ ಪೋಂದು ಇಂಟರ್ವೆಲ್ ಮುಟ್ಟ ತೂನಗ ನಿಕ್ಲಿಗೆ ಎಣ್ಣೆರೆ ಆಂಡ ನಿಕುಲು ಎಣ್ಣೆರೆ ಆ ಒಂದಿನಂಚಿನ ತಿರುವುಲು ಪೂರ ಬರ್ಪಿನಿ ಇಂಟರ್ವೆಲ್ ಹಿಡಿದು ಬೊಕ್ಕ ಅಂಚಾದ ಪಿಕ್ಚರ್ ದಾದ ಎಂಚಿನ ಪನ್ಪುನೇನು ಖಂಡಿತವಾದ ಧರ್ಮ ಚಾವಡಿನ ತೂವೋಡೆ ನಿಕುಲು ಐಟ್ಲ ಹೊಸ ನಿರ್ದೇಶಕರನ್ನ ರಡ್ನೇ ಚಿತ್ರ ಧರ್ಮ ದೈವರ್ದು ಬೊಕ್ಕ ಧರ್ಮ ಚಾವಡಿ ಎಡ್ಡೆ ಪ್ರಯತ್ನ ಮಂತದೇರಿ ಎಡ್ಡೆ ರೀತಿಯ ಚಿತ್ರಣ ಕೊಡ್ತೇರಿ ರಮೇಶ್ ರೈನ ಪಾತ್ರ ಚಿತ್ರಣ ಅಂಚನೆ ಮಾತ ಪಾತ್ರ ಚಿತ್ರಣ ಭಾರಿ ಎಡ್ಡೆ ರೀತಿ ಬೈದನು ತುಳುನಾಡ್ದ ಐಟ್ಲ ನಮ್ಮ ಕರ್ನಾಟಕ ಕೇರಳ ಗಡಿಭಾಗದ ಪೊರ್ಲ ಕಂಠದ ಚಿತ್ರಣಲೇನು ಪೂರ ತೋಜಾದೇರು ದೈವಲೆಲ್ಲ ತೋಜಾದೇರು ಅಣ್ಣ ದೈವಲಿಗೆ ಒವ್ವೇ ರೀತಿಯ ಅಪಚಾರ ಆವಂದಿ ಲೆಕ್ಕ ತೋಜಾದೇರು ಅಂಚ ಅದು ಖಂಡಿತವಾಡ್ಲ ತುಳು ಚಿತ್ರರಂಗಡೊಂದು ಎಡ್ಡೆ ಚಿತ್ರ ಅಂದ ಪನೊಲಿ ಮಾತೆರ್ಲ ತೋಡೈನ ಚಿತ್ರ ಬತ್ತದು ತೂಲೆ ನೆಕ್ಸ್ಟ್ ಲೆವೆಲ್ ಆ್ಯಕ್ಟಿಂಗ್ ಡೈರೆಕ್ಷನ್ ಪೂರ ಲೈಕ್ ಆತು ಮೂವಿ ಸೋಕಿತ್ತು ಎಡ್ಡೆ ಆತೀನಿ ಡೈರೆಕ್ಷನ್ ಮಾಡ್ತಾ ಬೊಕ್ಕ ಆ್ಯಕ್ಟಿಂಗ್ ಆವಡು ಹೊಸ ಫೇಸಸ್ ಎಡ್ಡೆ ಆಲ್ ದ ಬೆಸ್ಟ್ ಒನ್ ಆಫ್ ದ ಬ್ಯೂಟಿಫುಲ್ ಮೂವಿ ತುಳುಟು ನಿತಿನ್ ರೈನ ಒಂಜಿ ಎಡ್ಡೆ ಪ್ರಯತ್ನ ಅಂದಲ್ಲ ಪನವಲ್ಲಿ ಪ್ರಸಾದ್ ಕೆ ಶೆಟ್ರಿನ ಮ್ಯೂಸಿಕ್ಲ ನಿತಿನ್ ರೈನ ಸ್ಟೋರಿಗೆ ಅವೊಂಜಿ ಒಂಜಿ ಎಡ್ಡೆ ಲಿಫ್ಟ್ ಕೊರ್ಪುಂಡು ಅವೇನು ಪ್ಲಸ್ ಐಟಿತ್ತಿನ ಪೂರ ಹೊಸಬೇರು ನಮ್ಮ ಆ್ಯಕ್ಟಿಂಗ್ ಅವಾರ್ಡ್ ನಮ್ಮ ಮೂಲ ಬರ್ಪಿನಿ ಜಡ್ಜ್ಮೆಂಟ್ ಪರತ್ತು ಐಟಿತ್ತಿನ ಮಿಸ್ಟೇಕ್ಸ್ ನಮ್ಮ ಅವೇನು ಬರಿಕಿದ್ದು ಐಟಿತ್ತಿನ ಎಡ್ಡೆ ವಿಷಯ ನಮ್ಮ ಸ್ಪ್ರೆಡ್ ಮಲ್ತದ್ದು ಆಯ್ನಾತ್ ಜನಕ್ಲಿನ ನಮ್ಮ ಸೈಡ್ ಹಿಡಿದು ಥಿಯೇಟರ್ ಕಂಡ್ರೆ ತೂಕ ತುಳು ಸಿನಿಮಾನ್ ಗೆಂದಾಗ ಐಟೊಂಜಿ ಬಾರಿ ಪೊರ್ಲದೊಂದು ಡೈಲಾಗ್ ಉಂಡು ಮಸ್ತ್ ಇಷ್ಟ ಅಂಡು ಈ ಮಲ್ತಿನ ತಪ್ಪು ನರಮಾಣಿಯಾಗಿ ಗೊತ್ತಾವಂದು ಆಂಡ ನೆಕ್ಸ್ಟ್ ಟೈಮ್ ಬಂದ್ಪೂಜಿ ಥಿಯೇಟರ್ ಬರ್ತದೂಲೆ ಬಾರಿ ಶೋಕದ ಮೂವಿ ಅವೇನು ಗೆಂದಾಗ ಪ್ರೊಡ್ಯೂಸರ್ನ ಗೆಂದಾಗ ಫಸ್ಟ್ ವೀಕೆಡ್ ಆಯ್ನಾತ್ ಬರ್ತದೆ ನಮ್ಮ ತೂಕ ಸಿನಿಮಾನು ನಮ್ಮ ಇಲ್ಲ ಬರಿತಾಗುಲತ್ತು ನಮ್ಮ ಫ್ರೆಂಡ್ಸ್ ಪ್ರತಿ ಒರಿಯಾಗಲ ಬಂದು ಈ ಸಿನಿಮಾನ ಗೆಂದಾಗ ಧರ್ಮ ಚಾವಡಿಗೆ ಎಡ್ಡೆ ಆವಡು ಸೊಲ್ಮೇಲೆ
ಕಲಾವಿದರನ್ನ ಅಭಿನಯ ನಿರ್ದೇಶನ ಡೈಲಾಗ್ಸ್ ಭಾರಿ ಶೋಕ ಆತಂಡು ಐಟೊಂಜಿ ಪನ್ಪಿನಿಂದಾಂಡ ಆಯ್ನಾತ್ ಅಗುಲು ಆ ಒಂಜಿ ಎಲ್ಲಿಯ ವಿಲೇಜ್ ದಾದ ಊರುಂಡ ಐತ ಥ್ರೂ ಅಗುಲು ಸ್ಟೋರಿನ ತೋಜಾದ್ ಕೊರ್ರೆ ಪ್ರಯತ್ನ ಬೈದಿರು ಐಟ್ ಬೈದಿನ ಭರತನಾಟ್ಯಮ್ದ ಆ್ಯಕ್ಟ್ರೆಸ್ ಅರ್ನಿಂಗ್ ಪುದರ್ ಗೊತ್ತಜಿ ಬಟ್ ಭಾರಿ ಶೋಕುಡು ಆ್ಯಕ್ಟ್ ಮಲ್ತಿದ್ರು ಆ ಒಂಜಿ ಪ್ರೀ ಕ್ಲೈಮ್ಯಾಕ್ಸ್ ಆವಡು ಕ್ಲೈಮ್ಯಾಕ್ಸ್ ಆವಡು ಭಾರಿ ಶೋಕುಡು ಅವೇನು ಒಂಜಿ ಕನತದ್ದು ಜನಕ್ಲಿಗೆ ಮಸ್ತ್ ಇಷ್ಟಾಪಿನಂಚಿನ ಆ ಒಂಜಿ ಫೀಲನ್ನು ಕೊಡ್ತೇರು ನೆಕ್ ನಿತಿನ್ ರೈಗೆ ಒಂಜಿ ಅಪ್ರಿಸಿಯೇಷನ್ ಕೊರೋಡಿ ಐತೊಟ್ಟಿಗೆ ಮ್ಯೂಸಿಕ್ಗಳ ಪ್ರಸಾದ್ ಕೇಶಿಟನ್ನು ಮದಪಡೆ ಈ ಸ್ಟೋರಿನ ಈ ಒಂಜಿ ಎಂಟೈರ್ ಪ್ಲಾಟನ್ನು ಭಾರಿ ಶೋಕುಡು ಲಿಫ್ಟ್ ಮಲ್ದಿನಾರು ಆರೆ ಹೊಸ ಕಲಾವಿದರು ಲಾಂಚ್ ಆಗ್ತೀರಿ ಸಿನಿಮಾ ಎಂಚ ಉಂಟಾಗ ಅಭಿನಯ ಮೂಜಿ ಹೀರೋಯಿನ್ಸ್ ಭಾರಿ ಶೋಕದ ಅಭಿನಯ ಐಟ್ ಮೂಜಿ ಜನಟ್ ಮಿತ್ತು ತಿರ್ತಂದು ನಮಗೆ ಇರಗಲ ಜಜ್ಮೆಂಟ್ ಪರ ಒಂದು ಪ್ರತಿ ಒರಿನ ಸ್ಕ್ರೀನ್ ಪ್ರೆಸೆನ್ಸ್ಲ ಭಾರಿ ಶೋಕ್ ಉಂಡು ಯಾನ್ ಪನ್ಲೆಕ್ಕನೆ ಭರತನಾಟ್ಯಂ ಮಂತದಿನ ಆರೊಂಜಿ ಆರ್ಟಿಸ್ಟ್ ಅವಾರ್ಡ್ ಹತ್ತಿರ ಹೀರೋಯಿನ್ ಅವಾರ್ಡ್ ಹತ್ತಿರ ಸೆಕೆಂಡ್ ಹೀರೋಯಿನ್ ಅವಾರ್ಡ್ ಮುಗುಲು ಮೂಜಿ ಜನಲ ಅಗಲ್ನ ದಾದ ಟ್ಯಾಲೆಂಟನ್ ಉಂಡ ಅವೇನು ಪ್ರತಿ ಒಂಜಿನ ತೋಜಾದ್ ಭಾರಿ ಪವರ್ಫುಲ್ ಆದ ತೋಜಾದಿರ ಅವೇನು ನಿಗನ ಎರೆಗ್ಲ ಒಂಜಿ ಬೋರಾವರೆ ಬುಡ್ಪುಜಿ ಅಗಲ್ನ ಒಂಜಿ ಸೀಕ್ವೆನ್ಸ್ಲ ಆತ ಶೋಕುಡು ಒಂಜಿ ಕೊನೆ ಟ್ರೈ ಮಲ್ದಿರು ನಿತಿನ್ ರೈ ಭಾರಿ ಶೋಕ ಆತ ಧರ್ಮದೇವದ ಬೊಕ್ಕೊಂಜಿ ಕುಡೊಂಜಿ ಪಿಕ್ಚರ್ ಮಲ್ದಿರು ಧರ್ಮ ಚಾವಡಿ ಭಾರಿ ಶೋಕ್ ಉಂಡು ತುಳುವೇರು ಪೂರ ತೂಡು ದಯಪಂಡೊಂಜಿ ತುಳುನಾಡದ ಸಂಸ್ಕೃತಿ ಬೊಕ್ಕೊಂಜಿ ತುಳುನಾಡು ನಡತಿನಂಚಿನ ಅನ್ಯಾಯ ಅಂತ ಪೊನೊಂಜಿ ರಡ್ಡು ಕುಟುಂಬದ ಭಾರಿ ಎಡ್ಡೆ ಕತೆ ಬೊಕ್ಕ ಫಿಲ್ಮ್ ಭಾರಿ ಶೋಕ್ ಉಂಡು ಪೂರೆಲ್ಲ ತೂಲೆ ಮಿಸ್ ಮಾಡ್ಬೋದು ಮೂವಿ ಮಸ್ತ್ ಲಾಯಕ್ ಉಂಡು ಧರ್ಮ ಚಾವಡಿ ಎಕ್ಸ್ಪೆಕ್ಟೆಡ್ ಲಾಸ್ಟ್ ಕ್ಲೈಮ್ಯಾಕ್ಸ್ ಪೂರ ಮಸ್ತ್ ಲಾಯಕ್ ಇತ್ತು ಹೊಸ ಆರ್ಟಿಸ್ಟ್ನ ಪಾಡ್ದಲ್ಲ ಹೊಸತ್ತ ಲೆಕ್ಕ ಇಜ್ಜಂಡು ಮಸ್ತ್ ಪೊರ್ಲು ಆ್ಯಕ್ಟ್ ಮಾಡ್ತಾರೆ ಲಾಸ್ಟ್ದ ಟ್ವಿಸ್ಟ್ ಮಸ್ತ್ ಲಾಯಕ್ ಇತ್ತು ಸಿನಿಮಾ ಎಡ್ಡೆ ಸಿನಿಮಾ ಸೋಕಾದ ಮಲ್ತೇರು ನೀಟಾದ ಮಲ್ತೇರು ಒಂಜಿ ನೀಟ್ ಸಿನಿಮಾ ಬಟ್ ಕ್ಲೈಮ್ಯಾಕ್ಸ್ ಅಂತೂ ಭಾರಿ ಖುಷಿ ಆಂಡಿಂಕ್ ಬೊಕ್ಕ ಧರ್ಮ ಚಾವಡಿ ನಮ್ಮ ತುಳುಮಣ್ಣದ ತುಳುನಾಡದ ಮಣ್ಣನ್ನು ಬಿಂಬಿಸವನೊಂಜಿ ಧರ್ಮ ಆ ಧರ್ಮನೇ ಪುದರೇ ಧರ್ಮ ಚಾವಡಿ ಮೂಲ ಧರ್ಮ ಚಾವಡಿ ಏಪಲ ಧರ್ಮ ಚಾವಡಿ ಪಂಡದಾದ ಪಂಡ ಐಕೆ ಸರಿಯಾಯಿನ ಒಂಜಿ ಧರ್ಮ ಚಾವಡಿ ಏರ್ಲ ಅನ್ಯ ಮಲ್ತಾರೆ ಈಗ ಸರಿಯಾಯಿನ ಒಂಜಿ ಶಿಕ್ಷಕರು ಬಂದು ಕಾನ್ಸೆಪ್ಟ್ ಉಂಡು ಇದು ಎಡ್ಡೆ ರೀತಿಯ ಸಿನಿಮಾ ಮಲ್ತಾರೆ ಮಾತೆಲ್ಲ ತೂಡು ತುಳು ಸಿನಿಮಾನ ಬೆಂಬಲಿಸ ನಿಜವಲ್ಲ ಮಸ್ತ್ ಖುಷಿ ಅಂಡ್ ಸಿನಿಮಾದ ನಾನು ಆಲ್ರೆಡಿ ಈ ಸಿನಿಮಾನ ಪ್ರೀಮಿಯರ್ ಶೋ ತೂತೆ ಹೆಂಗೆ ಕುಡೋರ ತೂನಗಲ ಸತ್ಯ ಮಾಡೋದು ನಾನು ಬೋರುಂದಾಯ್ಜಿ ದಯಪಂಡ ನೆಟ್ ಫಸ್ಟ್ ಹಾಫ್ ಒಂಜಿ ಬೇತೇನೆ ಒಂಜಿ ನೆಟ್ ಬೋಪುಂಡು ಸೆಕೆಂಡ್ ಹಾಫ್ ಮಸ್ತ್ ಒಂಜಿ ಕ್ಯೂರಿಯಾಸಿಟಿ ಉಂಡು ದಯಮಂತದ ಮಾತೆರ್ಲ ಫ್ಯಾಮಿಲಿ ಸಮೇತ ಬತ್ತದ ಚಿತ್ರಮಂದಿರ ಈ ಸಿನಿಮಾನ ತೂಡು ಈ ಹೊಸ ಕಲಾವಿದರು ನೆಟ್ಟು ಮಸ್ತ್ ಜನ ಅಭಿನಯ ಮಂದಿರ ನಿಜವಾದ ಹೊಸ ಕಲಾವಿದರು ಅಂತ ಗೊತ್ತಾಪಜಿ ಬಾರಿ ಪೊರ್ಲುಡು ನಟನೆ ಮಂದಿರ ಎತ್ತೊತ್ತು ಎಡ್ಡೆ ಕ್ಯಾರೆಕ್ಟರ್ ಅವು ಪಂಡ್ರೆ ನಾನು ಮಾತೆಟ್ಲ ಅವೇನು ಬಂದ್ರು ಬೊಕ್ಕ ಸೇಮ್ ಪಂಡಿಂದ ಹಾಕೊಂಡು ಆಯನೊಂಜಿ ಬೆಳ್ಳಿ ಬರದೇಡು ತೋಡೊಂದು ಭಾರಿ ಆಸೆ ಇತ್ತು ನಂಚ ಅದು ನೆಟ್ಟು ಒಂಜಿ ಮುಖ್ಯ ಪಾತ್ರ ಒಂಜಿ ಅಭಿನಯ ಮಂದಿ ಮಸ್ತ್ ಖುಷಿ ಅಣ್ಣ ನ್ಯಾಚುರಲ್ ಅದು ಮಾತೆರ್ಲ ಆ್ಯಕ್ಟಿಂಗ್ ಮಂದಿರ ನಲ್ನಾತ್ ಎಡ್ಡೆ ಮಟ್ಟದ ಸಕ್ಸಸ್ ಈ ಸಿನಿಮಾಗೆ ತಿಕ್ಕಡು ಮಾತೆರೆಗ್ಲ ಸ್ವಲ್ಪ ಮೂವಿ ಸೂಪರ್ ಅಂಡಿ ಆ್ಯಕ್ಚುಲಿ ಹೆಂಗೆ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಏನು ಪ್ರಸಾದ್ ಭಾರಿ ಪೊರ್ಲಾಂಡು ಟೋಟಲಿ ಒಂಜಿ ದೈವದ ತಲ ಒಂಥರ ಡಿಫ್ರೆಂಟ್ ಅದು ಮಂದಿರ ಮಸ್ತ್ ಖುಷಿ ಅಣ್ಣ ಪಿಕ್ಚರ್ ಮಾತೆಲ್ಲ ಬತ್ತು ಸಪೋರ್ಟ್ ಮಾಡ್ಬಿಡು ತೂಡು ಅಂಚೆ ರಮೇಶ್ ರೈ ಕುಕ್ವಾಲಿ ಸರ್ ನಿತಿನ್ ಸೆಕೆಂಡ್ ಡೈರೆಕ್ಷನ್ ಅರ್ನ ಧರ್ಮ ದೈವರ್ದು ಧರ್ಮ ಚಾವಡಿ ಒಂಥರ ಮಸ್ತ್ ಚೇಂಜಸ್ ಉಂಡು ಎಕ್ಸ್ಪೆಕ್ಟೇಷನ್ ಬೇತೇನೆ ಉಂಡು ಮಸ್ತ್ ಎಡ್ಡೆ ಉಂಡು ಮೂವಿ ಬ್ಯಾಕ್ಗ್ರೌಂಡ್ ಅವಡು ಮತ್ತು ಹೊಸ ಆ್ಯಕ್ಟರ್ಸ್ ಅವ್ರು ಮಸ್ತ್ ಖುಷಿ ಆದದ್ದು ಮತ್ತು ಒಂಜಿ ಮಂದಿರ ಬಂದ್ಬಿಟ್ಟು ಗೊತ್ತಾಪಜಿ ಇದಕ್ಕೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇತ್ತಿಲೆಕ್ಕ ಉಂಡು ಸ್ಟೋರಿಲ ಅಂತೂ ಒಂಥರ ಸಸ್ಪೆನ್ಸ್ ಉಂಡು ಅಂತ ಕ್ಲೈಮ್ಯಾಕ್ಸ್ ಅಂತೂ ಭಾರಿ ಪೊರ್ಲಾಂಡ್ ಆಲ್ ದ ಬೆಸ್ಟ್ ಮತ್ತು ಟೀಮ್ ದಕ್ಲೆಗೆ ಅಂಚನೆ ಬತ್ತು ಸಿನಿಮಾ ತೂಲೆ ಐನಾತು ಬೇಗ ಆಲ್ ದ ಬೆಸ್ಟ್ ಧರ್ಮ ಚಾವಡಿ ಸೊ ಧರ್ಮ ದೈವದ ಬಗ್ಗೆ ಉಳ್ಳ ಅಪಪ್ರಚಾರ ಮನ್ಪಾನೆ ತೋರಿಸ್ಬಾರ್ದು ಸಿನಿಮಾ ಭಾರಿ ಶೋಕ್ ಉಂಡು ಮಲ್ತಿನ ಪ್ರತಿಯೊರು ಅಭಿನಯ ಮಲ್ತಿರು ಪ್ರತಿಯೊಲ್ಲ ಹೊಸದು ಆಲ್ಮೋಸ್ಟ್ ಮಸ್ತ್ ಜನ ಹೊಸದು ಮಲ್ದಿರು ಸೊ ಸಿನಿಮಾದ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಇಟ್ಟು ನಾನು ಸೆಕೆಂಡ್ ಹಾಫ್ ಡೇ ಲಾಸ್ಟ್ ಒಂದು 20 ಮಿನಿಟ್ಸ್ ಸಿನಿಮಾದ ಕತೆ ಹೊಡೆ ಸಿನಿಮಾದ ಮ್ಯೂಸಿಕ್ ಹಿಡಿದು ಸಿನಿಮಾ ನೆಡ್ಡೆ ತೆರ್ತು ಬರ್ತದೆ ಸೊ ಒಂದು ಎಡ್ಡೆ ಸಿನಿಮಾ ತೂಲಿ ಮಾತಾಡಲ್ಲ ಸೊ ಧರ್ಮ ಚಾವಡಿ ಸಕ್ಸಸ್ ಆಗೋದು ಬರೋಂಗಿಲ್ಲ ಥ್ಯಾಂಕ್ ಯು ರಕ್ಷಣಾ ಆ್ಯಕ್ಟಿಂಗ್ ಇದ್ದೇ ಬೈದೀನಿ ಮಸ್ತ್ ಪೊರ್ಲಾತನು ಮಸ್ತ್ ಆಸೆ ಇದ್ದೇನೆ ನಮ್ಮ ಬೆಲ್ಲಿ ಬರೋದು ತೋಡೊಂದು ಆಗ ತಕ್ಕ ಎಂಚ ಕೊಡ್ತಾರೆ ಆ್ಯಕ್ಟಿಂಗ್ ಐಡ್ದು 100% ಆಯ ಕೊಡ್ತೆ ಮಸ್ತ್ ಬರ್ಲತ್ತು BGM ಅಂತೂ ಅಲ್ಟಿಮೇಟ್ ಆತನು ಕ್ಲೈಮ್ಯಾಕ್ಸ್ ಪ್ರತಿಯೊರ್ಲ ತುಳು ಪ್ರೇಮಿಲು ಮಾತೆಲ್ಲ ಬರ್ತದೆ ಈ ಸಿನಿಮಾ ತೂದು ಗೆಂದ ಹೊಡೊಂದು ವಿನಂತಿ ಎಡ್ಡ ಪ್ರಯತ್ನ ನಾನು ಪನ್ಪೆ ಮೇಯ್ನ್ ಅದು ಈ ಒಂದು ಸಿನಿಮಾ ನಾನು ಅಬ್ಸರ್ವ್ ಮಾಡ್ತೀನಿ ಒಂಜಾತ್ ಹೊಸ ಕಲಾವಿದರ್ನಕ್ಲು ಉಳ್ಳೇರು ಪಂಡ ಓವೇ ಕ್ಯಾರೆಕ್ಟರ್ ಕೊರಂಡಲ್ಲ ಅಕ್ಲಿ ಮಲ್ಪೋಲಿ ಬಂದು ಒಂಜಿ ಕಾನ್ಫಿಡೆಂಟ್ ಉಂಡು ನಮಕ್ ತೂನಾಗ ಎಡ್ಡೆಡ್ಡ ಆರ್ಟಿಸ್ಟ್ನಕ್ಲು ಉಳ್ಳೇರು ಬೊಕ್ಕ ತುಳುಟು ನಲ್ಲ ಎನ್ನ ಪ್ರಕಾರ ಜಾಸ್ತಿ ಆರ್ಟಿಸ್ಟ್ನಕ್ಲೆ ಉಳ್ಳೇರು ಆಲ್ಮೋಸ್ಟ್ ಬಟ್ ಮಕ್ಕಳು ಯುಟಿಲೈಸ್ ಮಲ್ದೊಂದು ರೀತಿ ಮಸ್ತ್ ಇಷ್ಟ ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ನ ಅಕ್ಲಿಗೆ ಆಯ್ನ ಸ್ಕೋಪ್ ಕೊರ್ದು ಒಂಜಿ ಯುಟಿಲೈಸ್ ಮಲ್ತೊಂದು ಪೋತೇರು ದೆನ್ ಕಾಮಿಡಿಲ್ ಆತೆ ಏತ್ ಬೋರ್ಡ್ ಆತೆ ದೆನ್ ಸ್ಟೋರಿ ಲೈನ್ಗೆ ಕನೆಕ್ಟೆಡ್ ಆದ ಒಂಜಾತ ಕ್ಯಾರೆಕ್ಟರ್ಲನ್ನು ಬಿಲ್ಡ್ ಮಲ್ತಿದ್ದಾರೆ ಅವಲ ತುಯ್ಯಾರ ಮಸ್ತ್ ಖುಷಿ ಟೋಟಲ್ ಸಿನಿಮಾ ನಮ್ಮನ್ನು ಒಂಚೂರು ಎಂಗೇಜಿಂಗ್ ಆದ ಕುಲ್ಲ ಉಂಡು ಸೆಕೆಂಡ್ ಹಾಫ್ಡು ಒಂಚೂರು ಎಂಡ್ ಪಾರ್ಟ್ ಬಂದಾಗ ನಮ್ಮನ್ನು ಒಂಚೂರು ಆಲ್ಮೋಸ್ಟ್ ಕತೆಗೆ ಕನೆಕ್ಟೆಡ್ ಆದ ಕೊನಪುಂಡು ಧರ್ಮ ಚಾವಡಿದ ಎಫರ್ಟ್ ತೋಜುನ್ ಆಲ್ಮೋಸ್ಟ್ ಸ್ಕ್ರೀನ್ಡ್ ಆಲ್ ದಿ ಬೆಸ್ಟ್ ಪಿಕ್ಚರ್ ಆ್ಯಕ್ಚುಲಿ ಎಡ್ಡೆ ಎಫರ್ಟ್ ಉಂದು ದೇನಡ ಧರ್ಮದೇವತೆ ಫಸ್ಟ್ ಮಂತ್ನ ಡೈರೆಕ್ಟ್ರಿ ಈ ಧರ್ಮ ಚಾವಡಿ
ಅವು ಆಯನ ಸೆಕೆಂಡ್ ಎಫರ್ಟ್ ಒಂಜಿ ಡೈರೆಕ್ಟ್ರಿಗೆ ಸೆಕೆಂಡ್ ಒಂದು ಉಂಡತ್ತ ಅವು ಆಯಗೆ ಭಾರಿ ಇಂಪಾರ್ಟೆಂಟ್ ಬರ್ಬೋದು ದೇದಂಡ ಅವು ಸಕ್ಸಸ್ ಆವಡಿ ಆ್ಯಕ್ಚುಲಿ ಬರೋಂಡ ನಿತಿನ್ ಎನ್ನ ಸ್ಟೂಡೆಂಟ್ ಆದರ್ಶ ಫಿಲ್ಮ್ ಇನ್ಸ್ಟಿಟ್ಯೂಟ್ ಎನ್ನ ಸ್ಟೂಡೆಂಟ್ ಬೊಕ್ಕ ಒಂಜಿಂದ ಎಂದೆಂಜಿನ ಮಾತ ಹೊಸ ಬೇರಣದು ಅಂತನ ಪ್ರತಿಯೊಂದು ಯಾ ಪರ್ಫಾರ್ಮೆನ್ಸ್ ಆತು ಸೂಪರ್ ಆಗ್ತದೆ. ಗುಡ್ ಲಕ್ ಮಾತೆಲ್ಲ ಸಪೋರ್ಟ್ ಮನ್ಪಲೆ ಸ್ಟೂಡೆಂಟ್ಸ್ಗೆ ಎನ್ನ ಸ್ಟೂಡೆಂಟ್ ನಮ್ಮ ಒಂಜಿ ಹೆಮ್ಮೆ ಪುಣಿಂಕ್ ಅಂಚದು ಮಾತೆಲ್ಲ ಇತ್ತು ಸಪೋರ್ಟ್ ಬಂತಾರಣ ಒಂಜಿ ತುಳುನಾಡು ಒಂಜಿ ಎಡ್ಡೆ ಡೈರೆಕ್ಟ್ರು ಒಂದು ಅಪ್ಪೆ ಸಿನಿಮಾ ಶೋಕ್ ವೈದಂಡು ಯಾನ್ ಪಂಡ ಮೂಲ್ ತೂತಿ ಮೂಲ್ವನ ಟೈಮ್ ಅನ್ ಸಿಸಿಡು ತೂತೆ ಮಸ್ತ್ ಧರ್ಮದೇವಿ ಒಂದು ಸಿನಿಮಾ ಬತ್ತಿತ್ತಂಡು ಅವಳ ಇಂದ ತೂನಾಗ ಡಿಫ್ರೆಂಟ್ ಸಿನಿಮಾ ಪಂಡ ಈ ಸಿನಿಮಾ ಪೂರಾಗಲ ಜನಕ್ಕೆಲ್ಲ ಇಂದು ಎತ್ತ ಓಡು ಪಂಡೊಂದು ಕೇನೊಂದಲ್ಲ ಇಂದು ಆ್ಯಕ್ಚುಲಿ ಫ್ಯಾಮಿಲಿ ತೂಪುನ ಸಿನಿಮಾ ಮಾತೆಲ್ಲ ಬರಲೆ ಇಂದಕ್ಕೆ ತುಳು ಸಿನಿಮಾಗೆ ಸಪೋರ್ಟ್ ಮಂಪಲೆ ತುಳು ಕಲಾವಿದಕ್ಕೆ ಸಪೋರ್ಟ್ ಮಂಪಲೆ ಬಕ್ಕ ಇಟ್ಟು ಪಿರ ಬೇಲೆ ಮಂತಿನಕ್ಕಲಿಗೆ ಸಪೋರ್ಟ್ ಮಂಪಲೆ ಇಡೀ ಟೀಮಿಗೆ ಆಲ್ ದ ಬೆಸ್ಟ್ ಇಂದು ಪಕ್ಕ 200 ಬಲಿಪಾಡು ಅಂದ್ರೆ ಯಾನ್ಲ ಕೇನುವೆ.